ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆದ ವಿವರ ಫಲಪಯಕಂದೆ ಜನಕ್ಲೆನ ಸೇವೆ ಮಲ್ಪಡು ತೋಜಾಯರಿಗಾದ ಭಕ್ತಿ ಉಪ್ಪೆರೆ ಬಲ್ಲಿಂದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಡಿ ಸುರೇಂದ್ರ ಕುಮಾರ್ ಪಂತಿರ ಶ್ರೀರಾಮ ಮಾಣಿಲ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಮಾರ್ನಿಮಿ ವಿಜಯದಶಮಿದ ಮನದಾನ್ ನಡತಿನ ಧರ್ಮ ಸಬಿಟ್ಟ ಆರು ಗುರ್ಕಾರ್ಮೆದ ಪಾತೆರ ಪಂತಿರ ಬಂಟ್ವಾಳ ತಾಲೂಕದ ಮಾಣಿಲ ಶ್ರೀಧಾಮ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ವಿಜಯದಶಮಿದ ಮನದಾನಿ ದತ್ತಯಾಗ ಧನ್ವಂತರಿ ಹೋಮ ಚಂಡಿಕಾಯಾಗ ಮಧುಕರಿ ಸೇವೆದ ಲೆಕ್ಕೊಡು ಧರ್ಮಸಭೆ ನಡೆತಂಡ ಟ್ರಸ್ಟಿ ತ್ವಾರನಾಥ ಕೊಟ್ಟಾರಿ ಪರಂಗಿಪೇಟೆ ಎತ್ಕೊಂಡಿರ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಸುರೇಂದ್ರ ಕುಮಾರ್ ಗುರ್ಕಾರ್ಮೆಂಟ್ ನಡೆತಿನ ಧರ್ಮಸಭೆಟ್ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಎಡ್ಡೆಂತಿನ ಕಮ್ಮಿ ಪಾತಿರ ನಮ್ಮ ಬದುಕದ ಸಾಧಿನ ಬದಲು ಮಲ್ಪು ಬುಡಂದೆ ದೇವರ ನೆನತೊಂದು ಜಪ ಮಲ್ಪು ನೀಡಿದ ಬದಲಾವಣೆಗೆ ಕಾರಣ ಆತಂಡು ಪ್ರೀತಿರ್ದು ಮಲ್ಲ ಶಕ್ತಿ ಸಂಪತ್ತು ಬೇತೆ ಇಜ್ಜಿ ಸನ್ಯಾಸ ಬದುಕದ ತೊನ್ನೆಡ್ದು ಬೊಕ್ಕ ಪಣವು ಬಂಗಾರದ ಅಂತ ಒಪ್ಪೊಡನು ಪಂಡಿರ ನಮ್ಮ ಆಶೆಗಳು ಆಕಾಂಕ್ಷೆಗಳು ನಿರೀಕ್ಷೆಗಳು ಮೀರ್ತಾ ಹೋಗ್ತವೆ. ಇದಕ್ಕೆ ಮೋಹ ಅಂತ ಹೇಳಿದ್ರು. ಒಬ್ಬ ಮನುಷ್ಯನಿಗೆ ಸ್ವಾರ್ಥ ಇಲ್ಲದೆ ಬದುಕಿಲ್ಲ. ಸ್ವಾರ್ಥ ಬೇಕು. ಅದು ಎಷ್ಟು ಸ್ವಾರ್ಥ ಬೇಕು ಅಷ್ಟಕ್ಕಷ್ಟೇ ಬೇಕು. ಸ್ವಾರ್ಥ ಇಲ್ಲದೆ ಬದುಕು ನಿರ್ವಹಿಸಲಿಕ್ಕೆ ಗೃಹಸ್ಥರಿಗೆ ಕಷ್ಟ, ಸನ್ಯಾಸಿಗಳಿಗೆ ಸುಲಭ. ಯಾಕೆ? ಸನ್ಯಾಸಿಗಳ ಕರ್ಮಜೀವನವೇ ಅದು. ಅವರಾಗಿದ್ದರೆ ಸಮಾಜಕ್ಕೆ ಜಗತ್ತಿಗೆ ಏನಾದರೂ ಕೊಡಬಹುದು. ಡಿ ಸುರೇಂದ್ರ ಕುಮಾರ್ ಬಕಾರನ ಬುಡಿದಿಗೆ ಮಾಣಿಲ ಕ್ಷೇತ್ರದಲ್ಲಿ ಕೊಡು ಸ್ವಾಮೀಜಿಯರ ತಮ್ಮನದ ಮರ್ಯಾದೆ ಮಂತಿರ ಧರ್ಮಸ್ಥಳ ಕ್ಷೇತ್ರದಲ್ಲಿ ಕೊಡು ಮಾಣಿಲ ಸ್ವಾಮೀಜಿಯರಿಗೆ ಸುರೇಂದ್ರ ಕುಮಾರ್ ಮರ್ಯಾದೆ ಮಂತಿರ ಸುರೇಂದ್ರ ಕುಮಾರ್ ಗುರ್ಕಾರ್ಮೆದ ಪಾತ್ರ ಪಂಡದ ಅಹಂಕಾರ ಬಿಡ್ನಕ್ಲಿಗ್ ಅಲಂಕಾರದ ಅಗತ್ಯ ಇಜ್ಜಿ ತ್ಯಾಗುಡ್ದು ಸುಖ ಏಪಲ ಒಪ್ಪುಂಡು ಫಲ ಬಯಕಂದೆ ಜನಕ್ಲನ್ನ ಸೇವೆ ಮಲ್ಪಡು ತೋಜಾರೆಗಾದ ಭಕ್ತಿ ಉಪ್ಪೆರೆ ಬಲ್ಲಿಂದ ಪಂಡಿರ. ಯಾರು ಅಹಂಕಾರ ಬಿಡ್ತಾರೆ, ಅಹಂಕಾರ ಅವ್ರಿಗೆ ಅಲಂಕಾರ ಬೇಡ ಅಂತ. ಇವರು ಅಹಂಕಾರ ಬಿಟ್ಟಿದ್ದಾರೆ, ಅಲಂಕಾರ ಬೇಡ. ಅಹಂಕಾರ ಇದ್ದವರಿಗೆ ಭಾಳಷ್ಟು ಡ್ರೆಸ್ ಬೇಕಾಗ್ತದೆ. ನಾನು ಇವತ್ತು ಸಿಲ್ಕಲ್ಲಿ ಬಂದಿದ್ದೆ, ನಮಗೆ ಸ್ವಲ್ಪ ಶೋ, ಅದು ಬೇಡ. ಎಲ್ಲ ತ್ಯಾಗ ಮಾಡಿದವರಿಗೆ ಅವ್ರಿಗೇನು ಬೇಕಾಗಿಲ್ಲ. ಅವ್ರಿಗೇನು ಬೇಕು ಅಂತ ಹೇಳಿದರೆ ಪೂಜೆ ಆಗಬೇಕು, ಬಂದವರಿಗೆ ಅನ್ನ ಸಂತರ್ಪಣೆ ಆಗಬೇಕು, ತಾಯಿಗೆ ಸಂತೋಷ ಆಗಬೇಕು ಅಂತ ಒಂದು ಆ ಮನಸ್ಸಿನ ಭಾವನೆ ಇದೆಯಲ್ಲ, ಇದರಿಂದಾಗಿ ಡ್ರೆಸ್ಸೇ ಬೇಕಾಗಿಲ್ಲ. ಅಷ್ಟು ಜನರು ಅದನ್ನು ಸಂತೋಷವಾಗಿ ನಡೆಸ್ಕೊಂಡು ಬರ್ತಾರೆ. ಸವಣೂರು ವಿದ್ಯಾರಶ್ಮಿ ಸಂಸ್ಥೆದ ಸಂಚಾಲಕರು ಸವಣೂರು ಸೀತಾರಾಮ ರೈ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ನಿರ್ದೇಶಕರು ಶಶಿಕುಮಾರ್ ರೈ ಬಾಲ್ಯುಟ್ಟು, ಉದ್ಯಮಿ ಭಾಸ್ಕರ ಶೆಟ್ಟಿ ಪುಣೆ, ಶಿರ್ಡಿ ಸಾಯಿಬಾಬಾ ಸಂಸ್ಥಾನ ಟ್ರಸ್ಟ್ ಲೆಕ್ಕಪತ್ರ ಬುಕ ಪಣೌದ ಅಧಿಕಾರಿ ಲಂಕೆ ಸಾಹೇಬ್ರಾವ್ ಪಾಂಡುರಂಗ, ಪುಣೆ ಉದ್ಯಮಿ ರಂಜಿತ್ ಕಚಾರ್ ಗೊಡಮಗಾವೆ, ಜಗದೀಶ್ ಅಧಿಕಾರಿ, ಸುದರ್ಶನ ಜೈನ್, ಮಾಧವ ಮಾವೆ, ದಯಾನಂದ ಶೆಟ್ಟಿ, ಒಡಿಪು ಕೊಡವೂರು ಸಾಯಿಬಾಬಾ ನಿತ್ಯಾನಂದ ಮಂದಿರದ ದಿವಾಕರ ಶೆಟ್ಟಿ ಬಿನ್ನೆರಾದ ಪಾಲ್ಗೊಂಡಿರ. ಟ್ರಸ್ಟಿ ಮಚಂದ್ರನಾಥ ಸಾಲಿಯನ್, ಗೀತಾ ಪುರುಷೋತ್ತಮ, ರೇಷ್ಮಾ, ವಸಂತಿ ಈ ಪೊರ್ತುಡಿತ್ತರ. ಟ್ರಸ್ಟಿ ಮಂಜು ವಿಟ್ಲ ಕಾರ್ಯಕ್ರಮ ಸುಧಾರ್ತಿರ. ರಾಷ್ಟ್ರೀಯ ರಾಜಮಾರ್ಗಾಶ್ಪತ್ತ ಆಜೇತ ಬಪ್ಪನಾಡು ಸಂಕದಲ್ಪ ರಡ್ಡು ಚಕ್ರದ ಗಾಡಿಲನ ಗ್ಯಾರೇಜ್ ಒಂಜೇತ ಕೈತಲು ಇಲ್ಲು ಒಂಜೇಟ್ ಸೆಂಟ್ರಿಂಗ್ ಕೆಲಸ ಮಲ್ತೊಂದಿತ್ತಿನ ನಾಲ್ವರಿಗೆ ಕೂಡಲು ಕುಟ್ಟುದುಂಡು. ಜೋರು ಪೆಟ್ಟಾಯಿನಾಕ್ಲೆನು ಮುಲ್ಕಿ ಸರ್ಕಾರಿ ಆಸ್ಪತ್ರೆಗೆ ಸೇರ್ಸಾದಂಡು. ರಾಷ್ಟ್ರೀಯ ರಾಜಮಾರ್ಗಾಶ್ಪತ್ತಾಜೇತ ಬಪ್ಪನಾಡು ಸಂಕದಲ್ಪ ರಡ್ಡು ಚಕ್ರದ ಗಾಡಿಲಿನ ಗ್ಯಾರೇಜ್ ಒಂಜೇತ ಕೈತಲು ಇಲ್ಲು ಒಂಜೇಟ್ ಸೆಂಟ್ರಿಂಗ್ ಕೆಲಸ ಮಲ್ತೊಂದಿತ್ತಿನ ನಾಲ್ವರಿಗೆ ಕೂಡಲು ಕುಟ್ಟುದುಂಡು. ಜೋರು ಪೆಟ್ಟಾಯಿನಾಕ್ಲೆನ ಮುಲ್ಕಿ ಸರ್ಕಾರಿ ಆಸ್ಪತ್ರೆಗೆ ಸೇರ್ಸಾದಂಡು. ಬೆದ್ರ ಸಾಣೂರದ 24 ವರ್ಷ ಪ್ರಾಯದ ನಿತಿನ್, ಮೂಡು ಮಾರ್ನಾಡ್ದ 47 ವರ್ಷ ಪ್ರಾಯದ ವಿಶ್ವನಾಥ ಪೂಜಾರಿ, ದರೆಗುಡ್ಡದ 34 ವರ್ಷದ ಉಮೇಶ್ ಶೆಟ್ಟಿ ಬೊಕ 41 ವರ್ಷದ ಪ್ರೇಮದಾಸ ಮುಕ್ಲು ಪೆಟ್ಟಾಯಿನಕ್ಲಾದಿತ್ತದ ಆಸ್ಪತ್ರೆಡುಲ್ಲಿರ. ಇಲ್ಲು ಒಂಜೇಟ್ ಸೆಂಟ್ರಿಂಗ್ ಕೆಲಸ ಮಲ್ತೊಂದಿತ್ತಿನಾಕ್ಲು ಕೂಡಲು ಗೂಡು ಕಟ್ಟಿದಿನೇನು ತೂತು ಜಾಂಡ್ ಕೆಲಸ ಮಲ್ಪನಾಗ ಪರಮೋಸ ಗೂಡುಗು ತಾಗದುಂಡು. ಅಪಗ ಪಿದೈ ಬತ್ತಿನ ಕೂಡಲ್ ಪಟ್ಲಂ ಒರಡ್ದೊರನೆ ಕೆಲಸ ಮಲ್ತೊಂದಿತ್ತಿನಕ್ಲೆ ಕುಟ್ಟುದುಂಡು. ಪೆಟ್ಟಾಯಿನಕ್ಲಿನ ಆಸ್ಪತ್ರೆಗೆ ಸೇರ್ಸದುಂಡು.
ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿಡ್ ಮೊದಲೇ ಕಲಾವಿದರಾದಿತ್ಯನ ಚಿದಾನಂದ ಗೌಡ ಪನ್ಪನಾರ್ ಹುಷಾರಿಜ್ಜಂದೆ ಆದ ಬುಧವಾರ ಸುರತ್ಕಲ್ದ ಆಸ್ಪತ್ರೆ ತೀರಿಯರ್ ಅರೆಗ್ 31 ವರ್ಷ ಪ್ರಾಯ ಆದಿತ್ತಂಡ್ ನಾರಾವಿಡ್ ಎತ್ತಿನ ಆರು ಸುಳ್ಯ ಮರ್ಕಂಜ ಮೂಲದಾರ ಆದಿತ್ತದ 17 ವರ್ಷಲಡ್ದಿಂಚ ಕಟೀಲು ಮೇಳುಡು ಕಲಾವಿದರಾದಿತ್ಯರ್ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿಡ್ ಮದ್ದೊಳ್ಳಿ ಕಲಾವಿದರಾದಿತ್ತಿನ ಚಿದಾನಂದ ಗೌಡ ಪನ್ಪನಾರ್ ಮಂಜಲ್ ಸಿಕ್ ಜೋರಾದ ಬುಧಾರ ಸುರತ್ಕಲ್ದ ಆಸ್ಪತ್ರೆ ತೀರಿಯರ್ ಅರೆಗ್ 31 ವರ್ಷ ಪ್ರಾಯ ಆದಿತ್ತಂಡ್ ಸುಳ್ಯ ತಾಲೂಕು ಮರ್ಕಂಜ ಗ್ರಾಮ ಕುತ್ಕಳಿದ ಮೋಂಟಪ್ಪ ಗೌಡ್ರನ ಮಗೆ ಆದಿತ್ಯನ ಚಿದಾನಂದ ಗೌಡ ಬೆಳ್ತಂಗಡಿ ತಾಲೂಕದ ನಾರಾವಿಡ್ ವಾಸ ಮಲ್ತೊಂದಿತ್ತರ ಕರಿನ 17 ವರ್ಷಲಿಡ್ದು ಕಟೀಲ್ ಮೇಳೋಡು ನಿಚ್ಚ ವೇಷದಾರಾದ ಸಾಯಕ ಮದ್ದೊಳಿ ಕಲಾವಿದರಾದ ಮೇಳದ ತಿರುಗಾಟುಡಿತ್ತಿನ ಚಿದಾನಂದ ಗೌಡ ಪರಂಪರದ ಕಟ್ಟುನಿಟ್ಟಡ ಚಿಂಡಿದಕ್ಲಿಗ ಭಾಗವತರಿಗ ಒಂದು ನಂಚ ಮದ್ದೊಳಿ ಬೊಟ್ಟುನ ಚಾತುರ್ಪು ಅರಡ ಇತ್ತಂಡ ಚಿದಾನಂದ ಗೌಡ್ರಿಗೆ ಮದಿಮೆ ಆದಿಚ್ಚಾಂಡ್ ಕುಟುಂಬದಕ್ಲಿನ ಅಭಿಮಾನಿಲೆನಾರ ಆಗತದೇರ ಆರ್ತಿರ್ನೇಕ್ ಒಡಿಪು ಯಕ್ಷಗಾನ ಕಲಾರಂಗದ ಗುರುಕಾರ್ಯರ ಎಂ ಗಂಗಾಧರ ರಾವ್ ಬೊಕ ಕಾರ್ಯಂತರ ಮುರಳಿ ಕಡೆಕಾರ್ ಬೇಜಾರ್ ತಿರಿಪಾದಿರ ಕಂದಾಯ ಅಧಿಕಾರುలు ಬೊಕ ಊರ್ದ ಪೊಲೀಸ್ ಅಧಿಕಾರುలు ಬಂಟ್ವಾಳ ತಾಲೂಕದ ದೇವರಪಾಲು ಪುದು ಪನ್ಪನವಲು ಪೊಯ್ಯೆ ದಂಧದ ಮಿತ್ತ ಕಾರ್ಯಾಚರಣೆ ನಡಪಾದ 100 ಮೆಟ್ರಿಕ್ ಟನ್ ಅಕ್ರಮ ಪೊಯ್ಯೆ ಒಟ್ಟು ಮಲ್ತದೀತಿನೇನು ಸ್ವಾಧೀನಗು ದೆತೊಂದಿರ ಕಂದಾಯ ಅಧಿಕಾರುలు ಬೊಕ ಊರದ ಪೊಲೀಸ್ ಅಧಿಕಾರುలు ಪೊಯ್ಯೆ ದಂಧದ ಮಿತ್ತ ಕಾರ್ಯಾಚರಣೆ ನಡಪಾದ 100 ಮೆಟ್ರಿಕ್ ಟನ್ ಅಕ್ರಮ ಪೊಯ್ಯೆ ಒಟ್ಟು ಮಲ್ತದೀತಿನೇನು ಸ್ವಾಧೀನಗು ದೆತೊಂದಿರ ಬಂಟ್ವಾಳ ತಾಲೂಕದ ದೇವರಪಾಲು ಪುದು ಪನ್ಪನಡೆ ಪೊಗ್ಗುನ ಪೊಲೀಸರು ಓಡ ದಿಂಜದ ದಿನ ರಡ್ಡು ಲೋಡು ಪೊಯ್ಯೆ ಬೊಕ್ಕ ಐಕ ಸಂಬಂಧ ಸಾಧನೆಯನ್ನು ಸ್ವಾಧೀನ ಮಲ್ತೊಂದಿರ ಊರ್ದ ಕ್ಲೋಕರ್ನ ದೂಡ್ದಂಚ ಪೊಲೀಸರು ಕಾರ್ಯಾಚರಣೆ ನಡಪಾದಿತ್ತರ ರಡ್ಡು ವರ್ಷದ ಕೊರೋನಾ ಕಷ್ಟೊಡ್ದು ಬೊಕ್ಕ ಮಾರ್ನಿಮಿಗೆ ನಮ್ಮ ಮಾರ್ಗಗೂ ಜಪ್ಪನಂಚ ದೇವಿರ ಅನುಗ್ರಹ ಮಲ್ದಿರ ಅರೆಗ್ ಸೊಲ್ಮೆ ಸಂದಾದ ಕೊರೋನಾ ಸಿಕ್ಕಡ ಕರಿದು ಪೊಯ್ನಕ್ಲೆಗ್ ಶ್ರದ್ಧಾಂಜಲಿ ಸಂದಾಗ ಅಂದ್ ವಿಧಾನ ಪರಿಷತ್ತದ ದುಂಬುದ ಮುಖ್ಯ ಸಚೇತಕರು ಐವನ್ ಡಿಸೋಜ ಪಂತೆರ ಕುಡ್ಲದ ಮಂಗಳದೇವಿ ವೃತ್ತದಲ್ಪ ಓಸಿ ಫ್ರೆಂಡ್ಸ್ ಬೋಳ್ಳಾರ ನಡಪಾಯಿನ ಭಾವೈಕ್ಯತಾ ಸಂಗಮ ರಡ್ಡು ಸರತ 22 ಪಾತಿರಿಯರು ಓಸಿ ಫ್ರೆಂಡ್ಸ್ ಬೋಳ್ಳಾರ ಮೊಕ್ಲನ ನಿಲೆಟ್ ಕುಡ್ಲದ ಮಂಗಳದೇವಿನ ಮಾರ್ನಿಮೆ ಚಲಕದ ದಿನ ಗುರುವಾರ ಮಂಗಳದೇವಿ ವೃತ್ತದ ಕೈತಲು ಭಾವೈಕ್ಯತ ಸಂಗಮ ರಡ್ಡು ಸರತ್ತ 22 ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತರ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊನ್ನ ದುಂಬುದ ವಿಧಾನ ಪರಿಷತ್ ಸದಸ್ಯರು ಐವನ್ ಡಿಸೋಜ ದುಂಬುದ ಶಾಸಕರು JR ಲೋಬೋ ದುಂಬುದ ಮೇಯರ್ ಲೈನ ದಿವಾಕರ ಪಾಂಡೇಶ್ವರ ಪ್ರೇಮಾನಂದ ಶೆಟ್ಟಿ ಕೊರೋನಾ ಸಿಕ್ಕದ ಪೊರ್ತುಡು ಸೇವೆ ಮಲ್ತಿನ ಡಾಕ್ಟರ್ ಅಬ್ದುಲ್ ಶಕೀಲ್ರನ ಪರವಾದ ಅರನ ಪ್ರತಿನಿಧಿಕ ಇಂಚ ಪಿನ್ನೆರೆಗ್ ಮರ್ಯಾದಿ ಮಲ್ತ್ಯರ ಬೇತೆ ಬೇತೆ ನಮ್ಮ ನಿಡಿ ಸೇವೆ ಸಂದಾಯನ ಸಾಧಕರಿಗೆ ಮಾರ್ನಿಮಿದ ಪೊರ್ತುಡು ಅವ್ಯೇತು ವರ್ಷಲೆಡ್ದು ಸೇವೆ ಸಂದಾಯನಕ್ಲಿಗೆ ಈ ಸರ್ತಿದ ಪಿಲಿಪರ್ಬುಡು ಗೆಂದಿನಕ್ಲಿಗೆ ಇಂಚ ಬೇತೆ ಬೇತೆ ನಮ್ಮ ನಿಡು ತಮ್ಮನದ ಮರ್ಯಾದಿ ಮಲ್ತ್ಯರ ಮಲ್ಲಬಿನ್ನಿರು ಐವನ್ ಡಿಸೋಜ ಪಾತಿರ್ದು ಮಂಗಳದೇವಿ ದೇವಸ್ಥಾನ ಎಂಕ್ಲಿನ ಮನಸ್ಸುಗರದೆ ಗುಬಾರಿ ಮುಟ್ಟದ ಕ್ಷೇತ್ರ ಆದುಂಡು ಓಸಿ ಫ್ರೆಂಡ್ಸ್ ಪಾಕ ವರ್ಷಲೆಡ್ದು ಕೊರೋನಾ ಪೊರ್ತುಡು ಸೇರ್ನಂಚ ಪಾಕನ ಮುನ್ನೆಡು ಸಮಾಜ ಸೇವೆ ಮಲ್ತೊಂದು ಬೈದಂಡ ಕೊರೋನಾ ರಡ್ಡು ವರ್ಷ ಏರ್ಲ ಸರಿಯಾದ ಮಾರ್ಗುಗು ಜಪ್ಪಂದೆ ಈ ಸರ್ತಿದ ಮಾರ್ನಿಮಿಗೆ ನಮ್ಮ ಮಾರ್ಗುಗು ಜಪ್ಪನಂಚ ದೇವಿರು ಅನುಗ್ರಹ ಮಲ್ತದೇರು ದೇವಿರಿಗೆ ಸೊನ್ನೆ ಸಂದಾಗ ಐತ ಒಟ್ಟುಗು ಕೊರೋನಾ ಸಿಕ್ಕಡು ನಮ್ಮನ್ನು ಅಗತಿನಕ್ಲಿಗೆ ಶ್ರದ್ಧಾಂಜಲಿ ಸಂದಾವಾಗಂದು ಪಂಡಿರ ಬಾರಿ ಪೊರ್ಲು ಗಂಟದ ಒಂದು ಕಾರ್ಯಕ್ರಮವನ್ನು ಮೂಲ ಆಯೋಜನೆ ಮಾಡಿದೆ ಯಾನ್ಲ ಒಂದು ಸಂಗೀತ ಪ್ರೇಮ್ ಅಂಜಾದ ಯಾನ್ ಬರೇ ಸನ್ಮಾನಕ್ಕೂ ಅಥವಾ ವೇದಿಕೆಗೆ ಬೈದಿನೇ ಮೂಲು ಆಪನ ಈ ಕಾರ್ಯಕ್ರಮಡು ಯಾನ್ಲ ಪಾತ್ರದಿತ್ತು ನೋಡು ಒಂದು ಬೈದೆ ಮಂಗಳಾದೇವಿ ದೇವಸ್ಥಾನ ಬಂಡ ಎಂಕಲೇಕ್ ಎಂಕಲ್ನ ಮನಸ್ಸುக்கு ಹೃದಯಕ್ಕೂ ಭಾರಿ ಮುಕ್ತವಾಗಿ ನೆಂಚಿನ ಒಂದು ದೇವಸ್ಥಾನ ಈ ಒಂಜಿ ನವರಾತ್ರಿದ ಉತ್ಸವ ಭಾರಿ ವಿಜೃಂಭಣೆ ಆತಂಡು ದಸರಾ ಉತ್ಸವ ಬಹುಶಃ ಇಡೀ ಭಾರತ ದೇಶೋಡು ಆಪನ ಉತ್ಸವ ಹೊಡೆದು ಇನ್ನು ಕುಟ್ಲಾಡು ಬೆಂಗಳೂರು ಹೊಡೆದು ಮೈಸೂರು ಹೊಡೆದು ಆಪನ ಜಾಸ್ತಿ
ఇది కుట్లడైతే ఆచరణ ఆచరణ పండ్ರೆ ಖುಷಿ ಪಡಪೆ ಓಸಿ ಫ್ರೆಂಡ್ಸ್ ದಕ್ಕಲೇಕ್ ಒನ್ಸ್ ಅಗೇನ್ ಐ ವಿಲ್ ಸೇ ಆಲ್ ದ ಬೆಸ್ಟ್ ಟು ದೆಮ್. ನನ್ನೂರಿ ಮಲ್ಲಪಿನ್ಯರು ಶಾಸಕರು ವೇದವ್ಯಾಸ ಕಾಮತ್ ಪಾಟಿರ್ದು ಬಡವೇರ್ನ ಕನ ನೀರು ಒಚ್ಚುನ ಸಿಡ್ದು ಬೇತೆ ಬೇತೆ ಎಡ್ಡೆ ಕಾರ್ಯಾಲಯನ ಓಸಿ ಫ್ರೆಂಡ್ಸ್ ದಕ್ಲು ಮಲ್ತದೇರ ಒಂದು ಇಂಚನೆ ಏ ಪಗ್ಲ ನಡಪಡ್ 2 ವರ್ಷ ಏರೆಗ್ಲ ಮಾರ್ನಿಮಿಡ್ ಪಾಲ್ದಿ ತೊನ್ಯರ ಸಾಧ್ಯ ಆತಜಿ. ಈ ಸರ್ತಿ ಭಾರಿ ಗಡ್ತಡ್ ಮಾರ್ನಿಮಿ ಆಚರಣೆ ಆತಂಡ್ ಮಾತೆರ್ಗ್ಲ ಎಡ್ಡೆಪ್ಪು ಬೇಕು ಎಂದು ಪಂಡ್ಯರ. ಓಸಿ ಫ್ರೆಂಡ್ಸ್ ತಂಡದಕ್ಲನ 10 ವರ್ಷದಿಂದ ಬಾರಿ ವಿನೂತನವಾಯಿನಂಚಿನ ಸೇವೆ ಈ ಒಂಜಿ ದಸರಾದ ವಿಶೇಷವಾದ ಕಾರ್ಯಕ್ರಮಕ್ಕೆ ಜನಕ್ಲ ಪೂರೈರಗ್ಲ ಒಂಜಿ ಮನೋರಂಜನೆ ಕೊರ್ಪುನಂಚಿನ ವಿಶೇಷವಾದ ಕಾರ್ಯಕ್ರಮಗಳು ಆಯೋಜನೆ ಮಲ್ತೇರು. ಐತ ಮುಖಾಂತರ ಈ ಭಾಗದ ನಾನಾ ರೀತಿಯ ಕೊಡುಗೆ ಕೊಡಂಚಿನ ಪೂರೈರಗ್ಲ ಗೌರವ ಸಮರ್ಪಣೆ ಮಲ್ಪುನಂಚಿನ ವಿಶೇಷವಾದ ಕಾರ್ಯಕ್ರಮಗಳು ಇನ್ನು ಮಲ್ತೇರು. ಓಸಿ ಫ್ರೆಂಡ್ಸ್ ಅಕಲ್ನ ಕೊಡುಗೆ ನಿರಂತರವಾದ ಬಂಗಡುಪುನಂಚಿನ ಏರುಲೇರು ಅಕಲ್ನ ಕಣ್ಣೀರು ಒರೆಸುನಂಚಿನ ಅಕಲಿಗೆ ಬೆತೆ ಬೆತೆ ರೀತಿಯ ಸಹಕಾರ ಮಲ್ಪುನಂಚಿನ ಒಂಜಿ ಬಾರಿ ಒಂಜಿ ಯಶಸ್ವಿಯಾಯನಂಚಿನ ತಂಡ ಓಸಿ ಫ್ರೆಂಡ್ಸ್ ಮುಖಾಂತರ ಅಕಲ್ನ ಪದಾಧಿಕಾರಿಗಳು ಮಲ್ತೊಂದುಲ್ಲೇರು. ನನ್ನ ದುಂಬುಗಳ ಒಂದೇ ರೀತಿಯ ಕೊಡುಗೆ ನಿರಂತರವಾದ ಆ ಓಸಿ ಫ್ರೆಂಡ್ಸ್ ತಂಡದ ಮುಖಾಂತರ ಆವಾಡ. ಮರೋಳಿ ಇಂಜಿನಿಯರಿಂಗ್ ದ ಲೋಕೇಶ್ ಮರೋಳಿ ಬೋಳರ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರುಕಾರ್ಯರು ನವೀನ್ ಶೆಟ್ಟಿ ಕುತ್ತಾರಗುತ್ತು ಉಳ್ಳಾಲ ವಲಯದ ಬಂಟೇರ್ನ ಸಂಘದ ದುಂಬುದ ಗುರುಕಾರ್ಯರು ಚಂದ್ರಹಾಸ ಅಡ್ಯಂತಯ್ಯ ಕುತ್ತಾರ್ಗುತ್ತು ಅಭಯ ಇಂಜಿನಿಯರಿಂಗ್ ದ ಅಶ್ವಿನಿ ಕಾಮತ್ ಇಂಚ ಬಿನ್ನಿರು ಪಾಲ್ದಿತ್ತೊಂಡಿರು. ಓಸಿ ಫ್ರೆಂಡ್ಸ್ ದ ಗುರುಕಾರ್ಯರು ರಮಾನಂದ ಪೂಜಾರಿ ಬೋಳರ ಬೊಕ ಪದಾಧಿಕಾರಿಗಳು ಸದಸ್ಯರು ಒಟ್ಟುಗಿತ್ತರು. ಸಭೆ ಲೇಸ್ ಜಾತ್ರೆ ಸಂತೆ ಬಂದು ಮಾರ್ಗ ಸಂಚಾರ ಬಂದು ಬೂರುಂಡ ಗಾಡಿ ಪುಡುಪನಕ್ಲು ಸಾರ್ವಜನಿಕರವೇನು ಸಹಿಸೊನ್ವೇರು ಆಂಡ ನಿಚ್ಚ ಟ್ರಾಫಿಕ್ ಸಮಸ್ಯೆ ಆಂಡ ಅವಿತ ಕಷ್ಟ ಅನುಭವ ಆಯ್ನಕ್ಲೆ ಮಾತ್ರ ಗೊತ್ತು. ಒಡಿಪು ಜಿಲ್ಲೆ ಕಟಪಾಡಿ ಪೇಂಟೆದ ಟ್ರಾಫಿಕ್ ಸಮಸ್ಯೆ ಬಗೆಟ್ ಇತ್ತೆ ಒಂಜಿ ವರದಿ. ಸಭೆ ಲೀಸ್ ಜಾತ್ರೆ ಸಂತೆ ಪಂಡದ ಮಾರ್ಗ ಸಂಚಾರ ಬಂದು ಬೂರುಂಡ ಗಾಡಿ ಬುಡುಪನಕ್ಲು ಸಾರ್ವಜನಿಕರವೇನು ಸಹಿಸೊನ್ವೇರು ಆಂಡ ನಿಚ್ಚ ಟ್ರಾಫಿಕ್ ಸಮಸ್ಯೆ ಆಂಡ ಐತ ಕಷ್ಟ ಅನುಭವ ಆಯ್ನಕ್ಲೆಗೆ ಗೊತ್ತು. ರಾಷ್ಟ್ರೀಯ ರಾಜಮಾರ್ಗ ಆಚೆತ ಕಟಪಾಡಿ ಪೇಂಟೆಡ್ ನಿಚ್ಚಲ ಟ್ರಾಫಿಕ್ ಸಮಸ್ಯೆ ಉಂಡು. ರಾಷ್ಟ್ರೀಯ ರಾಜಮಾರ್ಗ ಅಗೆಲ ಮಲ್ಪನಗ ಅವೈಜ್ಞಾನಿಕ ಮಾರ್ಗ ಮಲ್ತಿ ನಡೆದವರ ಇತ್ತೆ ನಿಚ್ಚಲ ಟ್ರಾಫಿಕ್ ಸಮಸ್ಯೆ ಉಂಡಾತಂಡ್ ಅಡಿಸಂಕ ಕಟ್ಟೊಡೊಂದು ಪಾಕವಡ್ಸಿಲೆಡ್ದು ಈ ಭಾಗದ ಜನಕ್ಲನ ಬೇಡಿಕೆ ಉಂಡು. ಅಂಡರ್ ಪಾಸ್ ವ್ಯವಸ್ಥೆ ಇತ್ತದಂಡ ಈ ಸಮಸ್ಯೆ ಆತ್ವಂದು ಸಾರ್ವಜನಿಕರು ಪನ್ನೊಂದುಲ್ಲೇರ. ಟ್ರಾಫಿಕ್ ಸಮಸ್ಯೆನ ದಿನ ನಿಚ್ಚಲ ಪೊಲೀಸರು ಹಿಡ್ದಲ ಸರಿ ಮಲ್ಪರೆ ಸಾಧ್ಯ ಆಪುಜಿ. ಪೊಲೀಸ್ ಸ್ಟೇಷನ್ ಪೊಲೀಸರು ಕಮ್ಮಿ ಉಲ್ಲೇರು. ಈ ನಡುಟು ಸಂಚಾರ ಸಮಸ್ಯೆ ಪರಿಹಾರ ಮಲ್ಪರೆ ಪೊಲೀಸರಿಗೆ ಮಲ್ಲ ಸವಾಲಾದುಂಡು. ಸಂಬಂಧಪಟ್ಟಿನ ಜನಪ್ರತಿನಿಧಿಗಳು ಅಧಿಕಾರುలు ಈ ಬಗೆಟ್ ಕ್ರಮ ತೊನಡಾತಂಡು ಗಾಡಿ ಪುಡ್ಪುನಕ್ಲು ಒಟ್ರಾಸಿ ಸಂಚಾರ ಮಲ್ಪ ನಡೆದವರ ಗಾಡಿ ಹಿಡ್ಪುನ ಪೋಡಿಗೆಲ್ಲ ಹೆಚ್ಚಾತಂಡು. ಸಾರ್ವಜನಿಕರು ಈ ಬಗೆಟ್ ಮಲ್ಲ ಮಟ್ಟದ ಸೊರಲಕ್ಕಾವುಡು ಪ್ರತಿಭಟನೆ ಮಲ್ಪಡಾತನಂದು ಗಾಡಿ ಬಿಡ್ಪುನಕ್ಲು ಪನ್ನೊಂದುಲ್ಲೇರು. ಪೂರ ಕಡಲ ಅಂಬಲ್ಪಾಡಿ ಪೂರಲ ಫ್ಲೈಓವರ್ ಆಪುಂಡ್ ಪನ್ನೊಂದಿತ್ತೇರು ಇನಿ ಮುಟ್ಟಲ ಆತಿಜಿ ಮೂಲ ಏಪತ್ತುಂಡಲ ಒಂಜಿ ಜಂಕ್ಷನ್ ತಾಪತ್ರ ತುಲೆ ಮೂಲ ಒಂಜಿ ತುಲೆ ಇತ್ಕಿನ್ನೆ ಆ್ಯಕ್ಚುಲಿ ಕಟ್ಪಾಡಿ ಜಂಕ್ಷನ್ ಮೂಲ ಈ ನಮ್ಮನೆ ಟ್ರಾಫಿಕ್ ಜಾಮ ಒಂದೊಂದು ಪಣ್ಣಗ ಒಂಚೂರು ದಾದಂಡಲ ಸರ್ಕಾರದಾಗಲು ಒಂಚೂರು ನೆತ್ತ ಬಗ್ಗೆ ಗಮನ ಹರಿಸಿದು ನಮ್ಮ ಬ್ರಹ್ಮವರಡಾವಡು ಕಾಪುಡಾವಡು ಎಂಚ ಒಂಜಿ ಫ್ಲೈಓವರ್ ಒಂದು ಮಲ್ತದು ಮಲ್ದೇರು. ಸೊ ಅಂಚಾದೆ ಮೂಲ ಒಂಜಿ ಮಲ್ಪಡು ಪಂಪಿನ ನಮ್ಮ ಅಭಿಪ್ರಾಯ. ಅಂಚನೆ ಆಕ್ಸಿಡೆಂಟ್ ಆವಡು ಪೂರಕ್ಲೆಲ್ಲ ಸಮಸ್ಯೆನೇ ತುಲೆ ಪೊಲೀಸ್ದಾಗ್ಲೆಲ್ಲ ಸಮಸ್ಯೆ ಕಾಂಡೆ ಭಾಗ್ಯ ಪಗಲ್ ಬರ್ಸ ಬಂದು ಪೂರ ಇಲ್ಲ ಉಂತೋಡೆ ಆಗಲಿಗೆ ಪೂರ ಜನಕ್ಲೆಲ್ಲ ಸಮಸ್ಯೆನೇ. ಒಂದೊಂದು ಆ್ಯಕ್ಚುಲಿ ಕ್ರೈಮ್ ಬಂದು ಆಗ್ಲಿಕ್ಕೆ ಬೇತೆ ಡ್ಯೂಟಿ ಪುಂಡು ಅವೇನು ಬುಡ್ದು ಪೂರ ಮೂಲು ಇತ್ತೆ ಒಂದೇನು ಕಂಟ್ರೋಲ್ ಮಲ್ಪನು ಅವಡು ಅವ್ನು ಪೂರ ತೂನಾಗ ನಮ್ಮಕ್ಲ ಬೇಜಾರಪ್ಪುಂಡು ದಯಪಣ್ಣಗ ಇತ್ತೆ ಆಕ್ಸಿಡೆಂಟ್ ಅವಡು ಒಂದು ಪೂರ ಅವೊಂದುಂಡು ಇತ್ತೆ ನ್ಯಾಷನಲ್ ಹೈವೇ ಪೂರ ತೂಲೆ ಮೂಲೆ ಫಾರ್ ಎಕ್ಸಾಂಪಲ್ ಸರ್ವಿಸ್ ರೋಡ್ ಉಂಡು ಐಕೊಂಜಿ ದಾಲ ಅಂದಿಜ್ಜಿ ಒಟ್ರಾಶಿ ಒಂದು ಮಲ್ ತೊಂದುಲ್ಲೇರು. ಸೊ ಅಂಚಾದ ಕುಡ್ಲದ ಕಾಸ್ಟೇಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಆಚಾರ್ಯ ಮಠ ತಾನಿಲೆಟ್ ಮಂಗಳೂರು ಶಾರದಾ ಮಹೋತ್ಸವ ಶುರುವಾದ 100 ವರ್ಷ ಆಯ್ನಲೆಕ್ಕಡು ಈ ಸರ್ತಿ ಮಾರ್ನಿಮಿಗೆ ಶತಮಾನೋತ್ಸವ ಆಚರಣೆ ಮಲ್ತದು ಗುರುವಾರ ರಾತ್ರಿ ಶೋಭಾಯಾತ್ರೆ ಗಡತಡ್ ನಡತಂಡ. ಶುಕ್ರವಾರ ಕಾಂಡೆ 10 ಗಂಟೆಗೆ ಮಾಮಾಯಿಕೆದುಟು ಶಾರದಾ ಮೂರ್ತಿನ ನೀರಗ ಬುಡಿಯರು. ಕುಡ್ಲದ ಕಾಸ್ಟೇಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಆಚಾರ್ಯ ಮಠದ ನಿಲೆಟ್ ನಡೆತಂದುಪ್ಪನ ಮಂಗಳೂರು ಶಾರದೋತ್ಸವ ಶುರುವಾದ 100 ವರ್ಷ ಆಯ್ನಲೆಕ್ಕಡು ಈ ಸರ್ತಿ ಮಾರ್ನಿಮಿಗೆ ಶತಮಾನೋತ್ಸವ ಆಚರಣೆ ಮಲ್ತದ ಗುರುವಾರ ರಾತ್ರಿ ಶೋಭಾಯಾತ್ರೆಗೆ ಅಟ್ಟಣೆ ಮಲ್ತದಿತ್ತೇರ.
ವರ್ಷಲ ಮೂಲ ನಕ್ಷತ್ರದಾನೆ ಶ್ರೀ ಬರವತಪ್ಪ ಸರಸ್ವತಿ ಶಾರದಾ ಮೂರ್ತಿನ ಪ್ರತಿಷ್ಠೆ ಮಲ್ತದ ಮಾರ್ನಿಮಿ ಪೂಜದ ಲೆಕ್ಕದ ಆಧಾರಡು 4 ತಂಡ 5 ದಿನದ ಆರಾಧನೆ ಮಲ್ತದ ತೊಂದಿತ್ತೆರ ಅಂಡ ಈ ಸರ್ತಿ ನೂತನೆ ವರ್ಷದ ಶತಮಾನೋತ್ಸವದ ಆಚರಣೆ ಮಲ್ತಿ ನಡೆದವರ ಮಾರ್ನಿಮಿದ ಸುರುತ ದಿನನೇ ಶಾರದಾ ಮೂರ್ತಿನ ಕುಲ್ಲಾದ ಒಟ್ಟು 11 ದಿನದ ಆರಾಧನೆ ಭಾರಿ ಗಡ್ದು ನಡಪಾದ ಅಕೇರಿದ ಪೂಜೆ ಕರಿತದ ಶೋಭಾಯಾತ್ರೆ ನಡಪಾಯಿರ ಮುಲ್ಪ ಶಾರದನ ಟ್ರಕ್ಕಡು ಕೊನವಂದೆ ಸಮಿತಿದ ಕುಲ್ಬಕ ಭಕ್ತಿರು ದಂಡಿಗೆ ಕೊನಪುನಂಚ ಪುಗೇಲ್ ಕುರ್ದು ಶಾರದನ ಮೆರವಣಿಗೆಡು ಕೊನಪನವು ಇಸೇಸಾದುಂಡು ಊರು ಪರ ಊರ್ಲಿನ ಭಾರಿ ಜನ ಭಕ್ತಿರು ಬೊಕ್ಕ ಇಸೇಸವಾದ ಗೌಡ ಸಾರಸ್ವತ ಬ್ರಾಣಿರು ಈ ಪೊರ್ತುಡಿತದ ಬರವತಪ್ಪೆ ಸರಸ್ವತಿನ ಇಂಬು ನಟ್ಟುಂಡಿರ ಮಂಗಳೂರು ಶಾರದೋತ್ಸವ ಸಮಿತಿ ಗುರುಕಾರ್ಯರ ಡಾಕ್ಟರ್ ಉಮಾನಂದ ಮಲ್ಯ ಕಾರ್ಯಂತಿರು ಅಡಿಗೆ ಬಾಲಕೃಷ್ಣ ಶೆಣೈ ಶತಮಾನೋತ್ಸವ ಸಮಿತಿದ ಗುರುಕಾರ್ಯರು ಆಚಾರ್ಯ ಮಠಿತ ಪಂಡಿತ ನರಸಿಂಹಾಚಾರ್ಯರ ಸಮಿತಿ ಸದಸ್ಯರ ದೇವಸ್ಥಾನದ ಆಡಳಿತ ಸಮಿತಿದ ಪಾಲ್ಗೊಂಡಿರ ವೆಂಕಟರಮಣ ದೇವಸ್ಥಾನದ್ದು ಶೋಭಾಯಾತ್ರೆ ಬಿದ್ದಾಡ್ದ ಕುಡ್ತೇರಿ ಮಹಾಮಯ ದೇವಸ್ಥಾನ ಮಾರ್ಗ ಆದ ಕೊಡಿಯಾಲ ಬೈಲ್ನ ಭಾರತ ಸರ್ಕಲ್ಗೆ ಬದ್ದದ ಅಲ್ಪಡ್ದು ಡೊಂಗರಕೇರಿ ವೆಂಕಟರಮಣ ದೇವಸ್ಥಾನ ಮಾರ್ಗ ನ್ಯೂ ಚಿತ್ರ ಮಾರ್ಗ ಬಸವನಗುಡಿ ಶ್ರೀ ಮಹಾಕಾಳಿ ವಿನಾಯಕ ದೇವಸ್ಥಾನ ಕಾಸ್ಟ್ರೀಟ್ ಮಾರ್ಗ ಆದ ಸಾಗದ ಮಾಮಯ್ಯ ದೇವಸ್ಥಾನದ ಕಿದೊಟ್ಟು ಶಾರದಾ ಮೂರ್ತಿನ ನೀರ್ಗ ಬಿಡ್ದು ಕುಡ್ಲ ಶಾರದಾ ಮಲ್ಲ ಉಚ್ಚಯದ ಮುಗಿತಲ ಮಲ್ತೇರ कशी जलारी ह्या खांब्या मारनू
ಬಂಟ್ವಾಳ ತಾಲೂಕು ಮಾಣಿಲ ಶ್ರೀಧಾಮದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಒಟ್ಟು 10 ದಿನ ಶರನ್ನವರಾತ್ರಿ ಮಲ್ಲ ಉಚ್ಚಯ ನಡಪಾದ 11ನೇ ದಿನ ಗುರುವಾರ ದತ್ತಯಾಗ ಧನ್ವಂತರಿ ಹೋಮ ಚಂಡಿಕಾಯಾಗ ನಡಪಾದ ಪೂರ್ಣಾಹುತಿ ಮಲ್ತೆರ್ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಹಿಡಿದು ಮಧುಕರಿ ಸೇವೆ ನಡೆತಂಡ. ಬಂಟ್ವಾಳ ತಾಲೂಕು ಮಾಣಿಲ ಶ್ರೀಧಾಮದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಒಟ್ಟು 10 ದಿನ ಶರನ್ನವರಾತ್ರಿ ಮಲ್ಲ ಉಚ್ಚಯ ನಡಪಾದ 11ನೇ ದಿನ ಗುರುವಾರ ವಿಶೇಷ ಆರಾಧನೆ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಅಟ್ಟಣೆ ಮಲ್ತುದಿತ್ತರ. ಕ್ಷೇತ್ರದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರ್ನ ಮಾರ್ಗದರ್ಶನಡು ಕಾಂಡೆ ಗಣಪತಿ ಹೋಮ ಪಂಚಾಮೃತ ಅಭಿಷೇಕ ಶ್ರೀ ಕುಂಬೇಶ್ವರಿ ಪೂಜೆ ಗುರುಪೂಜೆ ನಾಗದೇವರಿಗೆ ಪೀಠದ ಅಭಿಷೇಕ ಗೋಮಾತಾ ಪೂಜೆ ಮಾತ ನಡಪಾಯಿರ. ದತ್ತಯಾಗ ಧನ್ವಂತರಿ ಹೋಮ ಚಂಡಿಕಾಯಾಗ ನಡಪಾದ ಪೂರ್ಣಾಹುತಿ ಮಲ್ತೆರ. ಸ್ವಾಮೀಜಿ ಹಿಡಿದು ಮಧುಕರಿ ಸೇವೆ ನಡೆತಂಡ. ಶ್ರೀ ಮಹಾಲಕ್ಷ್ಮಿ ದೇವರಿಗೆ ಮಧ್ಯಾಹ್ನದ ಮಹಾಪೂಜೆ ಕರೆತಿದ ಭಕ್ತರಿಗೆ ಪ್ರಸಾದ ಕುರಿಯರ. ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರ ಊರು ಪರ ಊರ್ಲೆನ ಶ್ರೀ ಮಹಾಲಕ್ಷ್ಮಿ ದೇವರನ ಭಕ್ತರು ಪಾಲ್ದೊಂಡಿರ. ಮಹಾಪೂಜೆ ಬಕ್ಕ ಭಕ್ತರಿಗೆ ವಿಶೇಷ ಅನುಪ ಪ್ರಸಾದ ಸೇವೆ ಅಟ್ಟಣೆ ಮಾಡ್ತಿದ್ದೀರ. ತ್ರಯಸ್ತ್ರಿಂಶತ್ ಘಟಿಕಾ ಶೂಲನಾಮಯೋಗ मुजितमं बबरं पवैव ಬೋಳಾರದ ಓಸಿ ಫ್ರೆಂಡ್ಸ್ ತಾನಿಲೆಟ್ಟು ಗುರುವಾರ ಜಪ್ಪು ಮಾರ್ಕೆಟ್ ಕೈತಲ್ದ ಮಂಗಳದೇವಿ ವೃತ್ತದಲ್ಪ ನಡಪಾಯಿನ ಭಾವೈಕ್ಯತ ಸಂಗಮ 2022 ಗೀತಾ ಮೆಲೋಡಿಸ್ ಆರ್ಕೆಸ್ಟ್ರಾ ಬಕ ನಲಿಕೆದ ಕಾರ್ಯಕ್ರಮ ಮೂರ್ತು ಬತ್ತಂಡು ಐತ ಒಂಜೆಗೆ ಎತ್ತೆ ನಿಕ್ಲಿನ ಕಣ್ಣ ತುಂಬುಗು. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆಮಾತೇಕೆ ಹೊಸ ಭಾಷೆಯ ರಸ ಕಾವ್ಯವಿದು ಇದ ಹಾಡಲು ಕವಿಗೆ ಜಾಜಿ ಪೂತ ರೇಟ್ ದೀದ ಜಾಜಿ ಪೂಪ ರೇಟ್ ದೀದ ಓಡೆ ಪೋಪದೇ
ಎಂಟ್ರಲ ಭಗವತ ಯೋಗ ಅಂತಾರೆ ಎಂಜಲ ಎಲ್ಲಿ ಬಾಟಿ ಕೊಡ್ಸಲ್ಲ ಅಂತಾರೆ ಏನ್ ಮಾಡೋಣ ಹೇಳು ಏನ್ ಮಾಡೋಣ ಮೀಟ್ ಮಾಡೋಣ ಎಲ್ಲ ಡೇಟ್ ಮಾಡೋಣ करके इशारे ओ लड़की ಇಡಿಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು